ನಮಸ್ಕಾರ ಮತ್ತೆಲ್ಲ ಇಂಚೋಲ್ಲ ವೆಲ್ಕಮ್ ಬ್ಯಾಕ್ ಟು ಮಮಿತಾ ತುಳು ಬ್ಲಾಗ್ಸ್ ಚಾನಲ್. ಇನ್ನು ತುಳಸಿ ಪಾಟ್ ಬರ್ತೀನಿ. ಸೊ ತುಳಸಿನ ಜಿಗ್ಗ ಮಾಡ್ತಾರೆ. ಸೊ ಅಂಚೆ ಕೋಡೆ ಪಪ್ಪ ಆಲ್ರೆಡಿ ಆರೆಂಜ್ ಕಲರ್ ಫುಲ್ ಪೇಂಟ್ ಮಾಡ್ತಿರ್ತಾರೆ ತುಳಸಿಗೆ. ಇನ್ನು ತೆಂದು ಅದನ್ನು ಪರ ಪೋಂದಲ್ಲ ಪಂಡ ತುಳಸಿಗೆ ಡಿಫ್ರೆಂಟ್ ಕಲರ್ ಪೇಂಟ್ ಮಾಡ್ಬಾರ ಪೋಂದ. ಇನ್ನು ಸ್ಪೆಷಲ್ ನೋಡ್ತಿರೋ ನಮ್ಮ ಇಲ್ಲದ ಫುಲ್ ಸದಸ್ಯರು ಮತ್ತು ಜೇದೇರು ಪಾಪ ನಿದ್ರೆ ಚಕ್ಲೆ ಮುಲ್ಲ ನುರಿಯುತ್ತೆ ನಾನು ಜೀತೆ ಪಪ್ಪ ಕೋಡೆ ಮುಲ್ಪ ತಿಂತಾರೆ ದೆಂದೆ ಕೊಡ್ತಿರ್ಕು ಫುಲ್ ಒಂಜಿ ಮಟ್ಟಿಗೆ ಫುಲ್ ಪೇಂಟಿಂಗ್ ಆತಂದ್ರೆ ಬ್ರೌನ್ ವೈಟ್ ಹಾಕಿನಿ ಕಲ್ಪಲಾತೆ ಇವಾಗ ಮೂರನೇ ಸೈಡ್ ಓಮ್ ಬರುತ್ತೆ ಮುಲ್ಪ ಸೊಸಿಗ ಆ್ಯಕ್ಚುಲಿ ಓಲ್ಡ್ ನೆಟ್ಟೆ ಇರ್ತೀನಿ ಓಮ್ ಹೆಂಗೆ ಗೊತ್ತಾಯ್ತು. ಸೊ ಯಾರು ನೆಟ್ಟೆ ಬರೀ ಸೊ ಫುಲ್ ಲೈಟಿಂಗ್ ಆಗ್ತದೆ. ದೆನ್ ಬೊಕ್ಕ ಒಂದು ಪೂನೆಲ್ಲ ಪಾಡ್ತಾ ಇರ್ತೀನಿ ಕುಕ್ಕುತ್ತಪ್ಪ ಫುಲ್ ರೆಡಿ ಆಗ್ತದೆ. ನನ್ನ ಬೈಯಾಗ ಪೂಜೆ ಇಕ್ಕಪ್ಪನು ಗೊತ್ತಿದ್ದ ನನಗೆ. ಸೊ ಫುಲ್ ರೆಡಿ ಆಯ್ತು ಮುಲ್ಪ ಸಭಿಕೆರ್ಲ ಮಾತ್ರ ರೆಡಿ ಆತಾರೆ ಪೂಜೆ.
पुरे पुरे कापून पिशवी खाली